ಅಬ್ಬಾ ಒಂಜಿ ಕೈಟ್ ಬರ್ತೇನೆ ಪೆರೆ ನೀರೇ ಕೊರಡೆ ಏ ಮಸ್ತ್ ಒಂಜಿ ಬೇಜಾರ್ದ ವಿಷಯ ಬಂದ ಎಣ್ಣೊಂಜಿ 2 ಜನ ಎನ್ನ ಸಬ್ಸ್ಕ್ರೈಬರ್ ಹತ್ತಾವಲು ಯಾನ್ ಮುರಣಿತು ಇನಿ ದಯಪಂಡ ಅಕಲ ಪಬ್ಲಿಕ್ ಓಪನ್ ಆದ ರೀತಿರು ಏನೇನು ಸಬ್ಸ್ಕ್ರೈಬ್ ಮಂದಿ ನಿಂದು ಫ್ರೆಂಡ್ಸ್ ಒಂದು ಮುಲ್ಪ ರೀಲ್ಸ್ ಪೂರ ಮನ್ಪೆ ರೆಡ್ಡೆ ಅಂದ ಮೇರು ಬಂದೊಂದು ರೀಲ್ಸ್ ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ಈ ವಾರಡೆ ಅನ್ನ ಒಂಜಿಲ ವಿಡಿಯೋ ಪಾಡ್ದಿಜ್ಜಾಂಡು ಲಾಸ್ಟ್ ವೀಕ್ ಅವೇ ಒಂಜಿ ಮೇಕಪ್ದ ಬಗ್ಗೆ ಒಂಜಿ ವಿಡಿಯೋ ಮಲ್ದಿತ್ತ ಅವೇ ಲಾಸ್ಟ್ ಬಕ್ಕ ಹಿಂಗೆ ಟೈಮ್ ದಿಕ್ಕಜಿ ಈ ವಾರ ಫುಲ್ ಬ್ಯುಸಿ ಅಂಚಾದ ಟೈಮ್ ತಿಕ್ಕಣತ್ತ ಪಾಡುನು ಅಂಚ ಇನಿ ಒಂಜಿ ಸಂಡೇ ಇಲ್ಲಡುಲ್ಲೆ ಅಂಚ ಇನಿ ಒಂಜಿ ನಿಕ್ಲಿಗೆ ಒಂಜಿ ಸಂಡೇದ ಒಂಜಿ ಬ್ಲಾಗ್ ತೂಯರ ತಿಕ್ಕೊಂಡು ಸಂಡೇ ಇನಿ ನಾನು ದಾದಪುರ ಮಂತೊಂದಿಲ್ಲ ಇಲ್ಲಡು ದಾದಪುರ ಸ್ಪೆಷಲ್ ಸಂಡೇದ ಅವು ಪೂರ ನಿಕ್ಲಿಗೆ ಇನ್ನಿತ ವೀಡಿಯೋ ತೂಯರ ತಿಕ್ಕೊಂಡು ಸೊ ಅಂಚನೆ ಲಾಸ್ಟ್ ವೀಕ್ ಎನ್ನ ಮಗಕ್ಲ ಹುಷಾರಿಜ್ಜನತ್ತ ಇಲ್ಲಿಯ ಮಗಕ್ಕೆ ಸೊ ಎಂಕಲ ಒಂಜಿ ಅವು ಒಂಜಿ ಏತು ಬಣ್ಣಲ ಅಪ್ಪೆಲ್ಲ ನಕ್ಲಿಗೆ ಒಂಜಿ ಟೆನ್ಷನ್ ಒಪ್ಪುಂಡು ಒಂಜಿ 5 days ಪಾಪ ಇಲ್ಲಡೆತ್ತಿ ಕಾಲೇಜಿಗೆ ಓದಿಜ್ಜಾಂಡಾಯಿ ಬಕ್ಕ ಐತೆ 4 ಮೇಟ್ಲ ಒಂದು ಡೆಂಗಿ ಪುರ ಉಂಡತ ಇಂಕ ಇತ್ತಲ ಒಂಜಿ ಪೋಡಿಗೆ ಅವನಿತ್ತನು ಬಕ್ಕ ಬ್ಲಡ್ ಟೆಸ್ಟ್ ಮನ್ಪಾಯರ ಕೊನೆಯನ್ ಲೇತನ್ ಕೊನೆಯನ್ ತುನಗ ದಾಲ ಇಜ್ಜಂಡು ಥ್ಯಾಂಕ್ ಗಾಡ್ ಡೆಂಗಿ ಇತ್ತು ನನ್ನ ಕೂಡ ಐಕ್ಲು ಒಂಜಿ 2 ವಾರ ಉಂಟಲ್ಲ ಹಾಸ್ಪಿಟಲ್ ಅಡ್ಮಿಟ್ ಆಯ್ರ ತಿಕ್ಕೊಂಡು ಬಕ್ಕ ಅವು ಒಂಜಿ ಟೆನ್ಷನ್ ಅವು ಏತು ಬಂಡಲ್ಲ ಆಂಡ ಒಂಜಿ ಬ್ಲಡ್ ಟೆಸ್ಟ್ ಮನ್ಪನಕ ನಾರ್ಮಲ್ ಅಂದು ಬರ್ತದೆ ಬಕ್ಕ ಆಯ್ಗ್ಲ ಒಂಜಿ ರಿಲೀಫ್ ಅಂಡು ದೇಪಂಡ ಆಯ್ಗ್ಲ ಒಂಜಿ ಪೋಡಿಗೆ ನೆಪ್ಪುಂಡು ದಾದನ ಇಂಕ್ ದಾದ ಜ್ವರ ಬಂಡದು ಅಂಚ ಒಂಜಿ ಒಂಜಿ ರಿಕವರ್ ಆದ ಲಕ್ಕಿ ಅಂಚದ ಎಂಕ್ಲು ಅಂತೆ ಮೈಂಡ್ ಫ್ರೆಶ್ ಆಂಡು ಆಂಡ ಯಾನು ಶಾರ್ಟ್ಸ್ಡ್ ವೀಡಿಯೋ ಪಾಡೊಂದಿತ್ತೆ ಒಂಜಿ ಕನ್ಸಿಸ್ಟೆನ್ಸಿ ಅದು ಪಾಡೊಂದು ಉಪ್ಪುಯತ್ತ ಶಾರ್ಟ್ಸ್ಗೆ ನಂತು ಇಂಟು ಲಾಂಗ್ ವೀಡಿಯೋ ಪಾಡ್ನ ಹತ್ತುನಾಂಡಲ್ಲ ಯಾನು ಶಾರ್ಟ್ಸ್ಗೆ ಒಂಜಿ ಎವ್ರಿ ಡೇ ಅನ್ನ ಉಪ್ಪುಂಡೆ ಅಂಚದ ಅವು ಒಂಜಿ ನಿಕ್ಲು ತೂದುಪ್ಪರ ಡ್ಯಾನ್ಸ್ ಇಪ್ಪರ ಪಾಡೊಂದು ಉಪ್ಪುಯತ್ತ ಅಂಚ ಸೊ ಅಂಚ ಇನಿ ಯಾನೊಂಜಿ ಮೆರಡೆ ಮಟನ್ ಕಂಡ್ರೆ ಬಂದಿತ್ತೇನೆ ಸಂಡೇ ಬಕ್ಕ ಅವು ಒಂಜಿ ಲೆಗ್ದ ಸೂಪುಲ ಮಂತ್ಕೊಂಡು ಆಯ್ಗ್ಲ ವೀಕ್ನೆಸ್ ಅದು ಉಂಡು ಬಾಡಿ ಪೂರ ಎಲ್ಲಿಯಾಗ ಅಂಚ ಆಯ್ಗ ಒಂಜಿ ಲೆಗ್ದ ಸೂಪುಲ ಮಂತ್ಕೊಪ್ಪೆ ಅಂಚಿನ ಈ ಮಟನ್ದ ಕಜಿಕ್ ಮನ್ಪೆ ಅಂದುಲ್ಲೆ ಬಕ್ಕ ಜಾಸ್ತಿ ದಾದ ಗೊತ್ತುನ ಯಾನ್ ಔಟ್ಸೈಡ್ ಹಿಡ್ದೆ ಜಾಸ್ತಿ ಜಂಕ್ ಫುಡ್ ಪೂರ ಕೊರೊಂದಿತ್ತೆ ಜೋಕ್ಲಿಗೆ ಅವು ಆ್ಯಕ್ಚುಲಿ ಕೊರ್ರೆ ಬರಲಿ ದಯಪಂಡ ತುಲಿ ಪಿದೆ ಹಿಡ್ದು ಆಯಿಲ್ ಪೂರ ಪಾಡ್ದು ಮನ್ಪರಿಂದ ಏರೇ ಗೊತ್ತು ನಮ್ಮ ಇಲ್ಲಡಣ್ಣ ಒಂಥರ ಹೆಲ್ದಿ ಇಪ್ಕೊಂಡು ಜೋಕ್ಲಿಗೆ ಎನ್ನೊಂಜಿ ಮೇಯ್ನ್ ಮಿಸ್ಟೇಕ್ ಪಂಡ ಯಾನು ಪಿದೆ ಹಿಡ್ ಪೋನಾಗ ಜೋಕ್ಲೆಗ್ಲ ಒಂದು ಪಾರ್ಸೆಲ್ ಪತ್ತೊಂದು ಬರೋದಿತ್ತೆ ನನ್ನ ಅವೇ ಒಂಜಿ ಪಾಠ ದೇಪಂಡ ಆಯ್ಕೆ ಫುಡ್ ಪಾಯ್ಸನ್ ಆದಿತ್ತು ದೇಪಂಡ ದುಮ್ಮು ನಾನು ಶೋರ್ಮ ತಿಂದಿತ್ತೆ ಎಂಕುಲು 4 ಜನಲ ಶೋರ್ಮ ತಿಂದಿತ್ತ ಆಯ್ತಾ ನೆಕ್ಸ್ಟ್ ಡೇನೇ ಆಯ್ಕೆ ಜ್ವರ ಬರ ಸ್ಟಾರ್ಟ್ ಆಯ್ನಿ ಅಂಚ ಬಕ್ಕ ಜೋಕ್ಲೆಗೆ ಫುಡ್ ಪಾಯ್ಸನ್ ಹಾಕೊಂಡು ಅಂಚದು ಯಾನು ನನ್ನ ಆಯ್ನಾತ್ ಇದ ಫುಡ್ನು ಅಂತ ಅವಾಯ್ಡ್ ಮಾಡ್ಬೇಕು ದೇಪಂಡ ಯಾನು ತಿಂದು ನನ್ನ ಮಲ್ಲೆ ಜಂಕ್ದಲ್ಲ ಜೋಕ್ಲೆ ಪೂರ ಹುಷಾರಿದ್ದು ನನ್ನ ಮಂಡೆ ವೆಚ್ಚ ಹಾಕೊಂಡು ದೇಪಂಡ ಆಯಿಲ್ ಇಲ್ಲ ಆಯಿಲ್ ಪಾಡುವರೆ ಏರೇ ಗೊತ್ತು ನಮ್ಮದಲ್ಲ ತೂಯರ ಹೋಗ್ಪಣ್ಣ ಕ್ಲೀನ್ ಉಪ್ಪುಜಿ ಕೆಲವು ಫುಡ್ ಪೂರ ಅಂಚದು ಸೊ ಇತ್ತೆ ಬಕ್ಕ ದಾದ ಗೊತ್ತಿನ ಕಿವಿ ಪೂರ ತಿಂದ ಎಡ್ಡೆ ಬ್ಲಡ್ ಪೂರ ಎಡ್ಡೆ ಹಾಕೊಂಡು ಅಂಚ ಡಾಕ್ಟ್ರ್ ಎಲ್ಲ ಬಂದಿತ್ತೀರ ಆಯ್ನತ್ತಾಗ ಕಿವಿ ಕೊರ್ಲೇನು ಫ್ರೂಟ್ಸ್ ಅಂಚ ಕಿವಿ ಫ್ರೂಟ್ಸ್ ಎಲ್ಲ ಕೊರ್ದು ಒಂತೆ ರಿಕವರ್ ಆಯಿ ಇಂತೆಲ್ಲ ಹಾಕದೆ ನನ್ನ ಎಲ್ಲೆದ್ದು ಕಾಲೇಜಿಗೆ ಸ್ಟಾರ್ಟ್ ಅಂಚ ನಿಕ್ಲೇಗ್ಲ ಎಲ್ಲೆಲ್ಲಿ ಜೋಕ್ಲಿತ್ತು ನನ್ನ ಜೋಕ್ಲ ಆಶೆಗೆ ಪೂರ ಕೇಮೇರು ಅಣ್ಣ ಜೋಕ್ಲಿಗೆ ಆಶೆ ಪಣ್ಣದ ಹಾಕ್ಲಿಗೆ ಇಂಚ ಔಟ್ಸೈಡ್ ಹಿಡ್ದು ಕೂರಚಿದೆ ಪಣ ಅಂಚಿನ ಯಾನು ಬರ್ಗರ್ ಪೂರ ಎಲ್ಲ ಕೆಲವು ವೀಡಿಯೋ ಉಣ್ತಲ್ಲ ಯಾನು ಇಲ್ಲಡೆ ಕೆಲವು ಹೋಮ್ಲಿ ಫುಡ್ ಮಲ್ದೇನು ಬರ್ಗರ್ ಪೂರ ಮಲ್ದೇನು ಅಂಚೆ ಜೋಕ್ಲಿಗೆ ಇಷ್ಟ ಅನ್ನಗ ನಮ್ಮ ಕಿಲ್ಲಡೆ ಅಕ್ಲೆ ಎಂಚಿನ ಕೇನಿರ್ತಲೆ ಅವೇ ನಮ್ಮ ಕಿಲ್ಲಡೆ ಐನತ್ತು ಮಂತ್ಕೋರ್ ನಕ್ಲೆಗ್ಲ ಒಂಜಿ ಹೆಲ್ದಿ ಹಾಕೊಂಡು ನಮ್ಮ ಮಕ್ಳು ಒಂಜಿ ತಿಂದಿಲ್ಲ ಕಾಪಣತ ಅಂಚೆ ನಾನು ಆಯ್ಕೆ ನನ್ನ ಇಷ್ಟದ ಎಂಚಿನಾಡಲ್ಲ ಆಯ್ ಕೇಳಿಡ ನನ್ನ ಜಾಸ್ತಿ ಯಾನು ಇಲ್ಲಡೆ ಮನ್ಪೆ ಬಣ್ಣದ ಡಿಸೈಡ್ ಮಾಡ್ದೇನು ಹೆಂಗೆ ಮುರಣಿದ ಏನೋ ಜ್ವರ ತೂದೆ ಅನ್ನು ಓಡಿದು ಪೋತೇನು ಮಟನ್ ಕನ್ನದಿರು ಅಂಚೆ ಇತ್ತು ಒಂಜಿ ಮಟನ್ ಒಂಜಿ ರಸ ಮನ್ಪುಗಂದು ಇನ್ನಿ ಸಂಡೇ ಅದು ಒಂಜಿ ಇಲ್ಲಡೆ ಒಂಜಿ ಕುಲ್ಲುದು ಉಮ್ಮನ್ಪುಗಂದು ಇನ್ನಿನಿ ಅಣ್ಣ ಇನ್ನು ಬೈ ಒಂಜಿ ಸೈಟ್ ವಿಸಿಟ್ ಪೋಯರಣ್ಣ ಇಂಕ್ ದೇಪಂಡ ಎಲ್ಲೆಗೆ ದೀತೊಲಿ ಅವು ಪ್ರೋಗ್ರಾಮು ದೇಪಂಡ ಎಲ್ಲ ಇಂಕ್ ಎನ್ನ ಒಂಜಿ LIC ಒಂಜಿ ವರ್ಕ್ ಉಂಡು ಅಫಿಷಿಯಲ್ ವರ್ಕ್ ಅಂಚೆ LIC ವರ್ಕ್ ಮನ್ಪೆ ಅಂದು ಇನ್ನು ಎನ್ನ ಒಂಜಿ ರಿಯಲ್ ಎಸ್ಟೇಟ್ ಒಂಜಿ ಸೈಟ್ ವಿಸಿಟ್ ಪೋಯರುಂಡು ಬಯ್ಯ ಅಂಚೆ ಒಂಜಿ ಬೇಗ ಬೇಗ ಒಂಜಿ ಅಟಿಲ ಆದು ಬೊಕ್ಕ ಬಯ್ಯ ಅನ್ನೋದು ಒಂಜಿ ಕೋಪಿನ ಪಂಡದು ಅಂಚೆ ನಿಕ್ಲಿಗೆ ಒಂಜಿ ಬಯ್ಯ ಒಂಜಿ ಎನ್ನ ಬ್ಲಾಗ್ಡ್ ಒಂಜಿ ಲೊಕೇಶನ್ ನಿಕ್ಲಿಗೆ ತೂಪವೇನು ಅಂಚೆ ಇತ್ತೆ ಬೇಗ ಬೇಗ ಒಂಜಿ ಅಟಿಲ್ ಮನ್ಪೆ
ಗುದ್ದುದು ಮಾಡ್ಬೋದು ಯಾರು ಮೇರೆ ಅಟಿಲ್ಗೊನೆ ಬರ್ನಗೋಲ್ಲ ಇಂಕ ಹೆಲ್ಪ್ ಮಾಡ್ಬೇರ ಅಂದ ಅಟಿಲ್ಗೆ ಮಿನಿ ಪೆರೆ ದೀರೆ ಕೊರಡೆ ಏ ಹತ್ತು ಬೇರೆದು ಬೇತದಲ್ಲ ಒಂದು ಜಿಗಾಲಿ ಬೇರೆ ಇದೇದಾರ ಇಲ್ಲದ ಅಟಿಲ್ ಮಾಡ್ತಾರೆ ಅಂದ್ರೆ ಆತಲ ಒಂದು ಎಂಚ ಅತ್ತೆ ಫ್ರೆಂಡ್ಸ್ ಒಂಜಿ ಪೆರೆ ಪೆರೆ ಪಿಣೆ ಕೊಂಚ ಇದಾದ ಅಲ್ಲ ಗನಗಾರ ಯಾರು ಮೌಂಟ್ ಎವರೆಸ್ಟ್ ಏರ ಬಂದಿಸಿ ಅಲ್ಲ ಇತ್ತ ಸ್ಟೋರಿ ಟೈಮ್ ಹೆಂಗೆ ಸ್ಟೋರಿ ಬಂದರೆ ತಿಕ್ಕುನೆ ಮೂಲೆ ನಮ್ಮ ಒಂಜಿ ಅಟಿಲ್ ಕೊನೆಡೆ ಅಂಚೆ ಹೆಂಗೆ ಕೊಂಚ ಅಟಿಲ್ ಬಂತಿಲ್ಲ ಕಲ ಹಾಕುಡು ನಿಕಳು ಒಂಜಿ ಪಾತೆಲ್ಲ ಕಲ ಹಾಕುಡು ಅಂಚ ಕೊಂಚ ಮಸ್ತ್ ಒಂಜಿ ಬೇಜಾರ್ದ ವಿಷಯ ಬಂಡ ಎಣ್ಣೊಂಜಿ 2 ಜನ ಎನ್ನ ಸಬ್ಸ್ಕ್ರೈಬರ್ ಹತ್ತಾವಲು ಯಾನು ಮುರಣಿ ತುಯ್ನಿ ದಯಪಂಡ ಅಕಲ ಪಬ್ಲಿಕ್ ಓಪನ್ ಆದ ರೀತಿರು ಏನೇನು ಸಬ್ಸ್ಕ್ರೈಬ್ ಮಂದಿನಿಂದು ಹೆಂಗೆ ಬೇಜಾರು ಎಣ್ಕೊಂಡದಾದ ಗೊತ್ತಿಲ್ಲ ಅಕ್ಕಲು ಮಸ್ತ್ ಎಡ್ಡೆ ಕಮೆಂಟ್ಸ್ ಮಾಡಿರಿ ಇಂಕು ಯಾರು ಮಸ್ತ್ ಪಂಡ ಎಂಕಲ ಖುಷಿ ಆಗಿರ್ತದೆ ಅಂಡ ಅಕ್ಕಲು ತುಯ್ಯರ ಪೋನಾಗ ಅಕ್ಕಲು ಏನಂಗೆ ಸಬ್ಸ್ಕ್ರೈಬ್ ಮಂದಿನಿಜಿ ಅವು ಅಕ್ಕಲಕ್ಕಲ ಇಷ್ಟ ಏರಿಗ್ಲ ನಮ್ಗೆ ಬಲೆ ಸಬ್ಸ್ಕ್ರೈಬ್ ಮನ್ಕ್ಲಿ ಪನ್ಯರ ಹಾಕುಜಿ ಅಂಡ ಇಂಕೊ ಮಸ್ತ್ ಬೇಜಾರು ಪಂಡ ಪಬ್ಲಿಕ್ ಓಪನ್ ಆದ ಇದ್ದೀರಿ ಕೆಲದಕ್ಕಲು ಏನೇನು ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಏನೇನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಿ ಅಂತ ಗೊತ್ತಾಗಿದೆ ಪಂಡ ಪ್ರೈವೇಟ್ ಆಪ್ಷನ್ ಉಂಟುನಪ್ಪ ಪಬ್ಲಿಕ್ ಓಪನ್ ರೀತಿ ನಂಗೆ ಗೊತ್ತಾಗ್ತದೆ ಏನೇನು ಅಕ್ಕಲು ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಮಾಡ್ತಿದ್ದೀರಿ ಪಂಡದು ಅಂಚ ಮಲ್ಲಜ್ಜಿ ಅವು ಅಕ್ಕಲಕ್ಕ ಇಷ್ಟ ಅಂಡ ಯಾನು ಒಂಜಿ ಪನ್ಪಿನಿ ಕೆಲದಕ್ಲಿಗೆ ನೆತ್ತಲ ನಾಲೆಜ್ ಇಪ್ಪುಜಿ ಸಬ್ಸ್ಕ್ರೈಬ್ ಮಂದಿನಿಕ್ಕದಲ್ಲ ಕಾಸು ಹೋಗ್ತೀನಿ ಫ್ರೀ ಅದ ಎಂಕ್ಲ ವಿಡಿಯೋ ತುಯ್ಯರ ತಿಕ್ಕೋದು ಅಂಚ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತ್ಪಂದೆ ಬರ್ತದೆ ಕಮೆಂಟ್ಸ್ ಮಾಡೋದಿಲ್ಲರು ಅಕ್ಕಲು ಹಿಂಗೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಇಲ್ಲಿ ಅಪ್ಪ ಎಂಕ್ಲೆಗಳು ಒಂಜಿ ಖುಷಿ ಅವನ ನಿಕ್ಕಲೊಂಜಿ ಅಪ್ರಿಷಿಯೇಟ್ ಮಾಡ್ತದೆ ಎಂಕ್ಲೇನು ಪಾರ್ತೇನಲ್ಲ ಎಂಕ್ಲ ಒಂಜಿ ಸಬ್ಸ್ಕ್ರೈಬರ್ ಅತ್ತ ಎಂಗ್ಲ ಫ್ಯಾನ್ಸ್ ಅತ್ತ ಅಂದ ಅಂಚ ಸೊ ಯಾರು ನೆಗೆ ಪಾತ್ರ ಒಂದೇ ನಿಕ್ಕಲ ಅಟ್ಲಿ ಮಾಡ್ಕೊಂಡು ಹೆಂಗೆ ಗೊತ್ತುಂಡು ಏರು 2 ಜನ ಸಬ್ಸ್ಕ್ರೈಬ್ ಮನ್ಪಂದೆ ಎನ್ನಕ್ಕೆ ಬರ್ತದೆ ಎಡ್ಡೆ ಕಮೆಂಟ್ಸ್ ಮಾಡೋದಿಲ್ಲಿருந்து ಬಟ್ ಯಾರು ಮನ್ಪು ಜನ ಅಕ್ಲಿಲ್ಲ ಬೇಜಾರು ಮಲ್ಲಜ್ಜಿ ಅಣ್ಣ ನಾವು ಹೆಂಗೆ ಮಸ್ತ್ ಖುಷಿ ಪಂಡ ಬಕ್ಕೊಂಜಿ ಎನ್ನೆಟ ಹೈಯೆಸ್ಟ್ ಲೇಡೀಸ್ ಆಯ್ತಾ ಬಕ್ಕೊಂಜಿ ಮಸ್ತ್ ಖುಷಿ ಅನ್ಪಂಡ ನನ್ನ ಮಗನ ಮುರಣಿ ಹುಷಾರಿ ಜನಪ್ಪ ಮಸ್ತ್ ಜನ ಪಾಪ ಎಡ್ಡೆ ಕಮೆಂಟ್ಸ್ ಮಾಡಿದಾರು ಮಗಕ್ಕೆ ಗಂಜಿ ಚಟ್ನಿ ಕೊಡಲಿ ಅಂಚೆಲ್ಲ ಪಂತಾರೆ ಊರೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಡ್ಡೆ ನಿಕ್ಲಂಗೆ ಈ ಫ್ಯಾಮಿಲಿ ಮೆಂಬರ್ಲಕ್ಕ ನಿಂಗೆ ಎಡ್ಡೆ ಪ್ರೀತಿ ಕೊಡ್ದು ಕಮೆಂಟ್ಸ್ ಪಂತಾರೆ ಮಗಕ್ಕೆ ಇಂಚೆ ಕೊಡಲಿ ಮಸ್ತ್ ಖುಷಿ ಆಗ್ತದೆ ಇತ್ತೆ ಇಂಕ್ಲ ನಿಕ್ಲೊಂಜಿ ಅನ್ನೊಂಜಿ ಫ್ಯಾಮಿಲಿ ಮೆಂಬರ್ಲಕ್ಕನೇ ಆಗ್ತದೆ ಅಂಚ ಬೊಕ್ಕ ಟೈಮ್ ತಿಕ್ಕನಗಂತ ಏನು ಡೆಫಿನೆಟ್ಲಿ ಅನ್ನು ವೀಡಿಯೋ ಪಾಡ್ಬೇನಿ ಅಂಚ ಇವರಡು ಇನ್ನಿ ಒಂಜಿ ಟೈಮ್ ತಿಕ್ಕೇನೆ ಒಂಜಿ ಸಂಡೇ ಬೊಕ್ಕ ಪಾತೆರೆ ಎಂಕ್ ಒಂದು ತಿಕ್ಕುನೇ ಮೂಲೆ ಅಟಿಲ್ಕೊನೆಡೆ ನಿಗಲ ಪಾತೆರ್ಲ ಕಲಾಪುನೆ ಅಟಿಲ್ ಅಂತಿಲ್ಲ ಕಲಾಪುನೆ ಅಂಚ ಯಾರ ಮಕ್ಕ ಈ ಸಲ ತುಳಸಿ ಪರ್ವದ ಏನು ದೇಪಣ ಆನಿಲ್ಲ ಎಲ್ಲ ಮಗಕ್ಕೆ ಹುಷಾರಿದ್ದಾಣದ ನಮಗೆ ಇಲ್ಲಡೆ ಏರೆಲ್ಲ ಹುಷಾರಿದ್ದೀನಿ ಅಣ್ಣ ನಮಗೆ ಒಂದು ಸೆಲೆಬ್ರೇಷನ್ ಅಂತ ಮನಸ್ಸು ಬರ್ತದೆ ಆಂಡ ಯಾನೊಂದು ಶಾಸ್ತ್ರ ಪ್ರಕಾರ ನೀವು ಮನ್ಪುನ ಅಂತದೆ ಎಲ್ಲಿ ಮಾಡ್ಕೊಂಡೆ ನೀ ತುಳಸಿ ಬರ್ಬೋದು ಬಕ್ಕ ಹಸ್ಬೆಂಡ್ ಪನ್ಪುಲು ನನ್ನ ಒಂಜಿ ನಮ್ಮ ಇಂಡಿಪೆಂಡೆಂಟ್ ಇಲ್ಲ ನನಗೆ ಅರೆಗೆ ಜಾಲು ಮಲ್ಲ ಬೋರ್ಡ್ಗೆ ಬಕ್ಕ ಸುತ್ತು ಬರ್ರೆ ಅರೆಗೆ ತುಳಸಿ ಕಟ್ಟಿದ ಸುತ್ತು ಬರ್ರೆ ಜಾಗೆ ಬಡ್ಡೆ ಒಂದು ಫ್ಲ್ಯಾಟ್ ಗ್ಯಾಲರಿ ಆಯ್ತಾ ಸುತ್ತು ಬರೆ ಕೂಡ ಸರಿ ಆಗ್ಬೋದಾ ಅಂಚ ಮನ್ಪುನ ಮಂದ್ಯಾನ ಎನ್ನ ಶಾಸ್ತ್ರ ಬರ್ತದ ಅದು ಮನ್ಪುನ ಮಂದ್ಯಾನ ತುಳಸಿ ಬರ್ದ ಆಂಡ ಕೆಲದಕ್ಕೂ ಪೂರ ಈಗ ಕರ್ಮುದ ಪೂರ ಮಂಟಪ ಬಾಡಿರುತ್ತೆ ಮಸ್ತ್ ಶಾಸ್ತ್ರ ಮಂತ್ ನನ್ನ ನಮ್ಮ 1 ವರ್ಷ ಮನ್ಪುನದ್ದು ರೆಗ್ಯುಲರ್ ಅದು ವರ್ಷ ಮಂತೊಂದಿಪ್ಪೋಡು ಸೊ ಅವು ಐದು ನೀರು ಪನ್ಪೀನಿ ನಮ್ಮ ಇಂಡಿಪೆಂಡೆಂಟ್ ಒಂಜಿ ಫ್ಲ್ಯಾಟ್ ಆಗ್ತಲ್ಲೇ ಇಂಡಿಪೆಂಡೆಂಟ್ ಇಲ್ಲು ತಿರ್ಪುನಾಗ ಅಪ್ಪಗ ಪೂರ ಶಾಸ್ತ್ರ ಮನ್ಪುನ ಕಂಡಿದೆ ಅಂಚ ಕೊಂಚ ಮಟನ್ ಒಂಜಿ ಬೇಯರೆ ದೀತೆ ಕುಕ್ಕರ್ಡ್ ಅಂಚನೆ ನೀವೇರ್ನ ಬರೀಟ್ ಬತ್ತು ಕುಲ್ಯೆ ಮೇರೆ ಇಲ್ಲಡಿತ್ತನಲ್ಲ ಟಿ ವಿ ತೂಪಿನಿ ತುಲೆ ಮ್ಯಾಚ್ ಅವನು ತುಲಿ ಹಾಂ ದುಂಬುದ ಓಲ್ಡ್ಗೆ ತೂಪಿನಿ ಮೇರ್ಲ ಒಂಜಿ ಟೈಮ್ ಕ್ರಿಕೆಟ್ ಪ್ಲೇಯರು ವಾರಿ ಅಂಚ ಇಲ್ಲಡಿತ್ತನಲ್ಲ ಮೇರೆ ಟಿ ವಿ ತೊಗೊಂಡು ಕ್ರಿಕೆಟ್ ತೊಗೊಂದಿಲ್ಲೇರು ಯಾನಿತ್ತೆ ಮೇರ್ನ ಮಂಡ್ಯ ತಿನ್ನೊಂದಿಲ್ಲ ನಮ್ಮ ಇನ್ನಿಲ್ಲ ಒಂಜಿ ಶಾರ್ಟ್ಸ್ ಮನ್ಪುಗಂದು ಲಾಸ್ಟ್ ವೀಕ್ಲ ಒಂಜಿ ಮಲ್ದಿತ್ತ ಶಾರ್ಟ್ಸ್ ಕನ್ನಡದ ಅಂಚ ಬಕ್ಕು ಒಂಜಿ ಸಂಸಾರ ಅವಳು ಎಡ್ಡೆ ವ್ಯೂಸ್ ಪೋಂದುಂಡು ಫಸ್ಟ್ ದ ಹ್ಯಾಟ್ರಿಕ್ ವ್ಯೂಸ್ ಹಾಕದಿನಿ ಇಂಕಲ ನಾನು ನಂದಿನ ಪಣ್ಣದ ನೆಕ್ಸ್ಟ್ ದ ಮುರಣಿದ ಸಂಸಾರ ಅವಳ ಎಡ್ಡೆ ವ್ಯೂಸ್ ಬೈದಿನು ಅಂಚೆನೆ ಬಕ್ಕ ಮೆರೆಗಿತ್ತೆ ಅಂದ ಅಂಚ ಪಾಪ ಮೆರೆಗೊಂಜಿ ಇತ್ತೆ ಪನ್ನೆಟ್ ಇತ್ತೆ ಮೆರೆಗ್ಲೊಂಜಿ ಸ್ಪಿರಿಟ್ ಬೈದಿನು ಬಕ ಫಸ್ಟ್ ಅರೆಗೆ ಪಾಪ ನರ್ವಸ್ ಅವಂದಿತ್ತಿನ ದೇಪಂಡ ಮೇರು ದುಂಬು ಪೂರ ಮೇರ್ನ ಜವನಾಟಿಗೆ ಪೂರ ಮೇರು ಒಂಜಿ ಕ್ರಿಕೆಟ್ ಪ್ಲೇಯರ್ ಸ್ಪೋರ್ಟ್ಸ್ ಪೂರ ಎಡ್ಡೆ ಹುಷಾರಿತ್ತೀರು ಮೇರು
ಬೊಕ್ಕ ಆ್ಯಕ್ಟಿಂಗ್ ಪೂರ ಪಾಪ ಮೇರೆಗೆ ಗಂಧ ಗಾಳಿ ಗೊತ್ತಿಜಿ ಆಂಡ ಇತ್ತೆ ಎಂಕೋಸ್ಕರ ಎನ್ನ ಒಂಜಿ ಬ್ಯಾಕ್ ಬೋನು ಸಪೋರ್ಟ್ ಅದು ಮೇರು ಉಳ್ಳೇರು ಅಂಚೆ ಯಾನ್ ಲೆಪ್ಪುನಗ ಪಾಪ ಬತ್ತದು ಅನ್ಪೇರು ಮುರಣಿದ ಅಟಿಲ್ ಕೊನಡು ಒಂಜಿ ಇತ್ತಿನದ ನಿನಗಾಗಿ ಕಾಯಿನಿ ಐಟು ಶೋಕ್ ಆತನ ಮೇರ್ನ ಆ್ಯಕ್ಟಿಂಗ್ ಹೆಂಗೆ ಯಾನೇ ಪಂಡೆ ಅಪ್ರಿಷಿಯೇಟ್ ಮಾಡ್ತೇನೆ ಇದನ್ನ ನಿಜವಾದ ಅಡ್ಡೆ ಆತನಂದು ಅವುದೇ ಗೊತ್ತು ನಮ್ಮ ಇತ್ತೆ ಆ್ಯಕ್ಟಿಂಗ್ ಮಂತ್ ಪದ್ಯ ಮನ್ಪತ ಸೊ ಮೇರ್ನ ಕರೆಕ್ಟ್ ಆತನ ಲಿಪ್ಸಿಂಕ್ ಮೇರೆ ಒಂಜಿ ಪನ್ಪುಲಕ ಆತನ ಮಸ್ತ್ ಖುಷಿ ಆತನು ದಯಪಂಡ ಅವು ಒಂಜಿ ಸಡನ್ ದಾಲ ಗಂಧಗಳಿಜ್ಜಂದ್ರೆ ಡೈರೆಕ್ಟ್ ಬತ್ತು ಮನ್ಪುನಂಡಲ್ಲ ಅವು ರಿಯಲಿ ಅಪ್ರಿಷಿಯೇಟ್ ಮನ್ಪುಡೆ ದಯಪಂಡ ಮೇರೆಗೆ ಅವು ಆ್ಯಕ್ಟಿಂಗ್ ಪೂರ ಮಂತದೇ ಗೊತ್ತುಜಿ ಆಡಲ್ಲ ಒಂಜಿ ಬಾರಿ ಶೋಕ್ ಮಲ್ದೇರು ಆಯ್ತಾಗ ನೆಕ್ಸ್ಟ್ ಒಂಜಿ ಪಿದೈಡ್ ಒಂಜಿ ಸ್ಟೆಪ್ಸ್ ದಲ್ಪ ಒಂಜಿ ಎಂಕುಲು ಒಂಜಿ ಮಲ್ದ ಸ್ಟೇರ್ ಕೇಸ್ ದಲ್ಪ ವೈಟ್ ಡ್ರೆಸ್ ಯಾನ್ಲ ವೈಟ್ ಕುರ್ತಾ ಪಾಡ್ದಿತ್ತೆ ಮೇರ್ಲ ವೈಟ್ ಶರ್ಟ್ ಪಾಡ್ದಿತ್ತೆ ನೀ ಮೀಟಿದ ಅವು ಎನ್ನ ಫೇವ್ರೆಟ್ ಸಾಂಗ್ ಸೊ ಐಕಲ ಪಾಪ ಮೇರು ಎನ್ನೊಟ್ಟಿಗೆ ಶಾರ್ಟ್ಸ್ ಮಲ್ದಿರು ಸೊ ಯಾನು ಇನಿ ಸಂಡೆ ಎಂತು ಮೇರ್ಲ ಎಂತು ಇಲ್ಲಡೆ ಉಳ್ಳೇರು ಇನ್ನಿಲ್ಲ ಒಂಜಿ ಶಾರ್ಟ್ಸ್ ಮಂತ್ ಪಾಡ್ಗ ಅಂದ ಪನ್ನೊಂದುಲ್ಲೆ ಸೊ ಸಾಂಗ್ ಪಣ್ಣದು ತೂದು ಚೂಸ್ ಮಂತದು ಸೆಲೆಕ್ಟ್ ಮಂತ್ ಇತ್ತೆ ಮನ್ಪೋಡು ಅಂಚೆನೆ ಇತ್ತೆ ಒಂಜಿ ಬಕ್ಕ ಬಯ್ಯ ಸೈಟ್ ವಿಸಿಟ್ಗೆಲ್ಲ ಪೋಯರುಂಡತ ಐತೆ ಒನಸಾದ ಚೂರು ಜಪ್ಪು ಯಾನು ಸಂಡೆ ಅತ ಅಂಚೆ ಬಕ್ಕ ಒಂಜಿ ಬಯ್ಯ ಒಂಜಿ ಒಂದು ದಯಪಣ್ಣ ಇನಿ ಅನ್ಪಣ್ಣ ರಿಯಲ್ ಎಸ್ಟೇಟ್ ಇದೆ ಇನಿ ಒಂಜಿ ಸಂಡೆ ಮನ್ಪೇನು ದಯಪಣ್ಣ ಎಲ್ಲ ಎಂಕೆಲ್ಲ ಇಸಿದಂತೆ ವರ್ಕೊಂಡು ಅಂಚೆ ಇನ್ನೂ ಒಂಜಿ ಫಿನಿಶ್ ಮಾಡ್ತೆ ನಾನು ದುಂಬು ಪೂರೋಂಡತ್ತ ಶಾರ್ಟ್ಸ್ ಕ್ರಿಂಜಿ ವೀಡಿಯೋ ಮಂತ ನಿಂತೀನಿ ನಿಕ್ಲು ದುಂಬುಡು ದಿಂಚ ಎನ್ನ ಸಬ್ಸ್ಕ್ರೈಬರ್ ಏರುಲ್ಲರ ಅಕ್ಲು ತೂದುಪ್ಪರು ಕ್ರಿಂಜಿ ವೀಡಿಯೋ ಮಂತ ನಿಂತೆ ಎನ್ನ ಎಲ್ಲಿಯ ಮಗನೊಟ್ಟಿಗೆ ಸೇರಿದು ಜಾಸ್ತಿ ಹಿಂದಿಯೇ ಮಂತ ನಿಂತೀನಿ ಬಕ್ಕ ಒಟ್ರಾಸಿ ಒಂಜಿ ಕಾಮಿಡಿ ಪೂರ ಮಂತ ನಿಂತೆ ಫನ್ನಿ ವೀಡಿಯೋಸ್ ಪೂರ ಬಕ್ಕ ಆರು ಎನ್ನ ಅಮ್ಮ ಅವೇ ಬ್ಯಾಂಗ್ಳೂರ್ದು ಅಮ್ಮಲ್ಲಿ ಇರುತ್ತೆ ಆರು ಪಂಡಿರು ದೀಪ ನೀನು ಡಾನ್ಸರ್ ಅಲ್ವಾ ಮತ್ತು ಹಾಗೆಯೇ ಆ್ಯಕ್ಟಿಂಗ್ ಕೂಡ ಒಳ್ಳೆಯದೇ ಮಾಡ್ತಿ ಸೊ ಆ್ಯಕ್ಟಿಂಗ್ ಸಹ ಮಾಡು ಅದೇ ರೀತಿ ನೀನು ಡಾನ್ಸರ್ ಅಲ್ವಾ ಸೊ ಡಾನ್ಸ್ ಸಹ ಮಾಡು ನಿನ್ನದು ಟ್ಯಾಲೆಂಟ್ ಎಲ್ಲರಿಗೆ ಗೊತ್ತಾಗಲಿ ಪಂಡದ ಆರು ಎಂಕೊಂಜಿ ಸಪೋರ್ಟ್ ಮಲ್ದೀನಿ ಸೊ ಅರ್ನ ಪಾತ್ರೆಗೆ ಒಂದು ಐಡ್ದಕ್ಕೆ ಯಾನು ಡಾನ್ಸ್ದಲ್ಲ ಇತ್ತೆ ವೀಡಿಯೋ ಶಾರ್ಟ್ಸ್ ಪಾಡೋದಿಲ್ಲ ಸೊ ಎನ್ನ ಮೇಯ್ನ್ ಬ್ಯಾಕ್ ಬೋನ್ ಸಪೋರ್ಟ್ ಪಂಡ ಎನ್ನ ಅಮ್ಮ ಅರ್ನ ಸಪೋರ್ಟ್ ಇಜ್ಜಂದು ನಾನು ಏರೆಗ್ಲೇ ಗೊತ್ತುಲಪ್ಪಂದು ನಾನು ಡಾನ್ಸರ್ ಪಂಡದು ಸೊ ಅರ್ನ ಮುಖಾಂತರ ಅರ್ನ ಪಾತರಕ್ಕೆ ನಾನು ಇನಿಕ್ ಶಾರ್ಟ್ಸ್ ಪೂರ ಡಾನ್ಸ್ ಪೂರ ಪಾಡೋದಿಲ್ಲ ಸೊ ಹ್ಯಾಟ್ಸ್ ಆಫ್ ಟು ಮೈ ಮಾಮ್ ಒಂದು ಪನ್ನೋಡು ಅರೆಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡು ಅಂಚೆನೆ ಪಾಪ ಒಂಜಿ ಮಸ್ತ್ ಪಂಡ ಮಸ್ತ್ ಮೋಕೆ ಮನ್ಪೀರು ಭಾರಿ ರೇರ್ ಇತ್ತದ ಕಾಲೋಡು ದಯಪಣ್ಣ ಇತ್ತದ ಕಾಲೋಡು ನಿಕ್ಲು ತೂದುಪ್ಪರು ಮೇಯ್ನ್ ಜನಕುಲು ಕಾಸಿಗೆ ಒಂಜಿ ಇಂಪಾರ್ಟೆನ್ಸ್ ಕೊರ್ಪಿರು ಆಂಡ ಮೇರು ಎನ್ನ ಒಂಜಿ ಪಾಪ ಒಂಜಿ ಕಸ್ಟಮರ್ ಅದು ಬೈದಿನಿ ಕಸ್ಟಮರ್ ಅದು ಬರ್ತದೆ ಇನಿಕಾರು ಎನ್ನ ಒಂಜಿ ಪೆದ್ದಿನ ಅಪ್ಪೆನ ನೆಕ್ಸ್ಟ್ ದ ಸ್ಥಾನಡು ಎನ್ನ ಮೇರ ಅಮ್ಮ ಉಳ್ಳೇರು ಎಂಕೊಂಜಿ ಪೆದ್ದಿನ ಅಪ್ಪೆನ ಒಂಜಿ ಪ್ರೀತಿನ ಕೊರೊಂದುಲ್ಲೇರು ಅವು ಪೂರ ಎಂಕೊಂಜಿ ಬಾಬಾ ಎನ್ನ ಎದುರುಡೆ ಬಾಬು ಎಂಕೊಂಜಿ ಎನ್ನ ಒಂಜಿ ಬಾಬು ಒಂಜಿ ಕೊಡ್ತಿನ ಒಂಜಿ ವರದಾನ ಅಂದು ಪನ್ನೋಡು ಮಸ್ತ್ ಖುಷಿ ಆಪುನು ಒಂಜಿ ಪಿದೇವ್ರದ್ದು ಒಂಜಿ ಫ್ರೆಂಡ್ಲ ಬೈದೆ ಯಾನಿಕ್ಲೆ ಪಂದಿತ್ತೆ ಆತ ಒಂಜಿ ಗುಡ್ ನ್ಯೂಸ್ ಉಂಡು ಫ್ರೆಂಡ್ಲ ಬೈದೆ ಸೊ ಪ್ರತಿ ಸಲ ಎನ್ನ ಎಲ್ ಐ ಸಿದ ಟಾರ್ಗೆಟ್ ಪೂರ ಮಂಡೆ ದಿನ್ಪಿನೇ ಆಯ್ನೇ ಅಂಚ ಪಾಪ ಯಾನು ಕೇನಾಗೆ ಎಲ್ ಐ ಸಿ ಕೊರೊಂದಿತ್ತಿ ಬೊಕ್ಕ ಆಯ್ಲ ಬೆನಿಫಿಟ್ ಅತ ಟ್ಯಾಕ್ಸ್ ಬೆನಿಫಿಟ್ ಉಂಡು ಅಂಚದು ಆಯ್ಗ ಐತ ಬೆನಿಫಿಟ್ಸ್ದ ಗೊತ್ತು ನಾನು ಆಲ್ರೆಡಿ ಪನ್ನೊಡೊಂದಿಜ್ಜೆ ಆಯ್ಗ ಗೊತ್ತುನು ಸೊ ಎಂಕಾಯಿ ಕೇನಾಗೆ ಎಲ್ ಐ ಸಿಲ ಕೊರೊಂದಿತ್ತಿ ಅಂಚೆನೆ ಬೊಕ್ಕ ಅವೇ ಐತೆ ಒಂಜಿ ನೆಕ್ಸ್ಟ್ ವೀಕ್ ಒಂಜಿ ಎನ್ನ ಇಲ್ಲಾಗ ಲೆತ್ ವನಸ್ ಪಾಡೋಡು ಪಂಡ ಪಿದೇವ್ರುಡು ನಿಕ್ಲಿಗೆ ಗೊತ್ತುಂಡತ ಫ್ರೆಂಡ್ಸ್ ಪಿದೇವ್ರುಡು ಇತ್ತಿನಕ್ಲಿಗೆ ಗೊತ್ತು ಅಲ್ತ ಫುಡ್ ಪೂರ ಹಾಕ್ಲಿಗೆ ನಮ್ಮ ಕುಡ್ಲಡ್ ಇತ್ತಿಲಾಗ ಹಾಕ್ಲಿಗೆ ಅಲ್ಪ ಪಿದೇವ್ರುಡು ತಿಂದದ ಆಪುಜಿ ಅವು ಪಂಡ ಮಲ್ಲ ಮಟನ್ಗೆ ಪೂರ ಆಯ್ತ ಬಿರಿಯಾನಿ ಪೂರ ತಿಂದು ಬೆಕ್ಕಸದಂಗೆ ಅಂಚೆ ಯಾನು ಎನ್ನ ನೆಕ್ಸ್ಟ್ ವೀಕ್ ಎನ್ನ ಇಲ್ಲಾಗಲ ಇನ್ವೈಟ್ ಮಂತೊಂದುಲ್ಲೆ ಸಂಡೇನೆ ದೀಕತಿ ಅಂಚೆ ಸಂಡೇನೆ ಎಂಕುಲು ಇಲ್ಲಾಗ ಲೆತ್ತದ ಒಂಜಿ ಮೀನಿಗೆ ಆಗ ಮೀನೆಲ್ಲ ಮಸ್ತ್ ಇಷ್ಟ ಅಂಚ ಯಾನು ಇತ್ತೆ ಹೆಂಚಿನ ಮನ್ಪು ನಾವು ಇತ್ತೆ ನೆಕ್ಸ್ಟ್ ವೀಕ್ ಗೊತ್ತಾಪುಂಡು ಅಂಚ ಬಕ್ಕ ಇಲ್ಲದನೆ ಮನಸ್ಸದ ಇಷ್ಟಪಡುವಿರತ ಅಂಚ ಒಂಜಿ ನೆಕ್ಸ್ಟ್ ವೀಕ್ ಒಂಜಿ ಇಲ್ಲಾಗ ಒಂಜಿ ಲಿಪ್ಪುನು ಬ್ಲಾಗ್ ಐಕೋಸ್ಕರ ಇಜ್ಜಂಡು ಎಲ್ ಐ ಸಿದ ನೆಟ್ಟೆಲ್ಲ ಬಿಸಿ ಇತ್ತೆ ನಾನು ಅಂಚೆನೆ ರಿಯಲ್ ಎಸ್ಟೇಟ್ಲ ಬಿಸಿ ಇಲ್ಲ ಬಕ್ಕ ಲೈಫ್ ಡೇ ಅಪ್ಪಲ್ಲ ಬಿಸಿ ಉಪ್ಪುಡ್ಗೆ ಖಾಲಿ ಮಂಡೆ ಪಂಡ ಶೈತಾನ್ಕ ಗರ್ ಹೋತಾಯಿ ಖಾಲಿ ಮನ್ನೆನ ಅವು ಶೈತಾನ್ಕ ಗರ್ ಹೋತಾಯಿ ಪನ್ಪಿರತ್ತ ಒಂಜಿಗಾದೆ ಅಂಚೆ ಏಪಲ ಬಿಸಿ ಇಪ್ಪುಡು ಲೈಫ್ ಡೇ ಅಪ್ಪಗ ನಮಕ್ ಬೇತೆ ಎಕ್ಸ್ಟ್ರಾ ಟೆನ್ಷನ್ ಮನ್ಪೊಡು ಪಂಡದಿ ಪೂಜಿ ಅಂಚೆ ನಮಗೆ ಮಲ್ಲಮಗೆ ತೂಂದುಲೆ ಮೇರಿ ಏತಿಯ ಪಾತೇರು ಬಣ್ಣದು ಆಯ್ ಬಡ ಒಂದು ತೂಜುಡು ಅಂಚೆ ಎತ್ತು ಒಂಜಿ ಮಧ್ಯಾಹ್ನ ಒಂಜಿ ವನಸ್ ಮಂತದು ಮಧ್ಯಾಹ್ನ ಜೆತ್ತದು ಬಕ್ಕ ಬಯ್ಯಾನಾಗಲ್ಲ ಕೊಂದು ಹೋಗ್ತೀನಿ ಸೈಟ್ ವಿಸಿಟ್ ಈಗ ಬರ್ತಾರೆ ಮಲ್ಲ ಮಗ ಜೋರು ಬಡಾತ ಎಂಟು ಏಪಲ ಗಂಟು ಲೇಟ್ ಇಲ್ಲ ಲೇಟು
ಒಂಜಿ ಕೈಟ್ ಪತ್ತೇನೆ ಆಂಡನ್ನು ಮಟನ್ ಕರಿ ಆಂಡು ರಸನೆ ಮಂತೇನು ಅಂತ ದಪ್ಪ ದೀಜೇನು ದೇಪಣ್ಣ ಎಲ್ಲ ಟಿಫಿನ್ಗೆ ಲಾಪಣದ ಅಂಚ ಬಲೆ ಓಕೆ ನಾನಂತೆ ಚೌಲಿ ಅವಡು ಅಂತೆ ಮಸಾಲ ಪೂರ ಒಯ್ತದ್ದು ಶೋಕ್ ಹಾಕೊಂಡು ನೆಕ್ ಬಟಾಟೆ ಕಾಂಬಿನೇಷನ್ ಎಡ್ಡೆ ಹಾಕೊಂಡು ಬಟಾಟೆ ಪೂರ ಪಾಡ್ದು ಮಟನ್ ಕಳ್ಳ ಎಡ್ಡೆ ಹಾಕೊಂಡು ಅಣ್ಣ ಏನಂತೆ ರೆಸದಿ ಇದೆ ಪಂಡ ಎಲ್ಲ ಹಾಗೆ ಎನ್ನ ಇಲ್ಲಿ ಮಗಕ್ಕೆ ಟಿಫಿನ್ ಕೊನೆ ಎಲ್ಲ ಈಗ ಎಲ್ಲೆಲ್ಲ ಹಾಕೊಂಡು ಒಂಜೆಟ್ಟು ಸುಧಾರಿಸೋದಿಲ್ಲೇ ಅಂಚೆ ನಾನೊಂಜಿ ಮಂತದ್ದು ಮಧ್ಯಾಹ್ನ ಚೋಚಿದು ಪಯ್ಯ ಆಂಡ್ ಲಕ್ಕಿಯದುಲೆ ನಿದ್ರೆ ಹಿಡ್ದು ಲಕ್ಕದಾಯ್ಬೇಕು ಒಂಜಿ ಏಪಲ್ ಒಂಜಿ ರಪ್ಪ ಒಂಜಿ ಚಾಪರ್ಪೇನ್ ಆಂಡ ಚಾಪರ್ಪನದು ಟೈಮ್ ಇಜ್ಜಿತುಲೆ ಆಲ್ರೆಡಿ 4:30 ಆತುಂಡು ಮತ್ತು 5 o'clock ಅರೆಗೆ ಅಲ್ಪ ಸೈಟ್ ಇದೆ ಅಲ್ಪ ಪೋಪೆಂದು ಪಂದಿತ್ತ ಅಂಚಾರಿಗೆ ಕಾಲ್ ಮಂತೇನೆ ಆರು ಪಿದಡೆ ನನ್ನ ಚಾ ಒಂಜಿ ಪಿದೆ ಔಟ್ ಸೈಡ್ ಒಂಜಿ ಪರ್ಪೆ ಅಂತ ಪಣ್ಣದು ಮೇರು ಏಪಲ ಮೇರು ರೆಡಿ ಅದು ಕುಲ್ಲುನು ಇನಿ ಯಾನು ಬೇಗ ರೆಡಿ ಆಯ್ತೆ ತುಲಿ ಮೇರು ನನ್ನಲ್ಲ ಒಂಜಿ ಮದ್ಮೇಲಕ್ಕೆ ಪಿದಾಡೋ ನುಲ್ಲಿರು ಅಂಚೆ ಬಲ್ಲೆ ರಪ್ಪ ಪೊಯ್ಯಿ ಆಂಡ್ ಟೈಮ್ 4:35 ಆಂಡ್ ದಾದ ಗೊತ್ತನೆ ಮೇರೆ ಎನ್ನ ವ್ಲಾಗ್ ಡೇಪಲ ಎನ್ನ ವ್ಲಾಗ್ ತಗೊಂಡು ಉಪ್ಪೇರು ಸೌಮ್ಯ ಆಳ್ವ ಪಣ್ಣದು ಸೊ ಆರು ಎನ್ನ ಸಬ್ಸ್ಕ್ರೈಬರ್ಲ ಅಂಚೆನೆ ಅರ್ನೊಂಜಿ ಜಾಗ ಒಂಜಿ ಸೇಲ್ ಗುಂಡು ಅಂಚ ಅರ್ನ ಸೈಟ್ ತುಯ್ಯರ ಬೈದೇನು ಅಂಚೆನೆ ನಿಕ್ಲೆಗ್ಲ ಬ್ಯಾಕ್ ಕ್ಯಾಮೆರಾ ಪಾಡ್ದು ತೂಪವೇನು ಫಸ್ಟ್ ಕ್ಲಾಸ್ ಉಂಡು ಜಾಗ ತೂಪ ತುಲೆ ಹಾಯ್ ಪಲ್ನಿ ಹಾಯ್ ಇತ್ತೆ ತೂಲೆ ಸಬ್ಸ್ಕ್ರೈಬರ್ ಆದು ಇತ್ತೆ ತೂಲೆ ಎಂಕುಲು ಇತ್ತೊಂಜಿ ರಿಯಲ್ ಎಸ್ಟೇಟ್ ದೆಕ್ಕುಲು ಒಂಜಿ ಪಾತೆರ್ಲ ಕನ್ನೆ ಉಂಟು ತೂಲೆ ಅವಳು ಒಂಜಿ ಬೆನಿಫಿಟ್ ಆತೆ ಮೇಡಮ್ ವ್ಲಾಗ್ ತುಯ್ನೇಟ್ ಗೊತ್ತ ಅನ್ನ ಅಲ್ಲೇ ತೂಲೆ ವ್ಲಾಗ್ ಡೇ ಅನ್ ಪಂದಿತ್ತ ರಿಯಲ್ ಎಸ್ಟೇಟ್ದ ಸೊ ಅಂಚಾರು ತೂದಿತ್ತೇರು ಅಂಚೆ ಇನಿ ತೂಲೆ ಸಂಡೆ ಬಯ್ಯದ ಪೊರ್ತುಗೆ ಶೋ ಕಾಪುನು ತೂಯ ತೂಲೆ ಬ್ಯಾಕ್ ಕ್ಯಾಮರಾ ಪಾಡ್ದು ತೂಪವೆ ದಾಲ ಪಂಡ್ರೆಂಡಿರೆಗ್ ಇಂಟ್ರೆಸ್ಟ್ ಇತ್ತು ಕಾಂಟ್ಯಾಕ್ಟ್ ಅಲ್ಲ ಓಕೆ ನೆತ್ತ ಯಾನು ಪೂರ ವೀಡಿಯೋ ಮನ್ಪೇನು ಬಕ್ಕ ನೆತ್ತ ರೇಟ್ ಪೂರ ಉಂಡತ ನಿಕ್ಲಿಕ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇದೆ ನಾನು ಪಾಡ್ದು ಬಿಡ್ಪೆ ತೂಲೆ ಫ್ರೆಂಡ್ಸ್ ಒಂದು ಮುಲ್ಪ ರೀಲ್ಸ್ ಪೂರ ಮನ್ಪೆರೆ ಎಡ್ಡೆ ಅಂದು ಮೇರು ಬಂದು ರೀಲ್ಸ್ ಪೂರ ಮನ್ಪೆರೆ ಶೋ ಕುಡಿಂದು ತೂಲಿ ಪಂತಿವ್ರ ಶೋಕುಂಡು ಪ್ಲೇಸ್ ಯಾನ ಐಕೆ ಬಯ್ಯ ರೀತಿನಿ ದೇಪಣ್ಣ ಮಧ್ಯಾಹ್ನ ದುಂಬುಗು ಪುರ ಅದೇ ಮಧ್ಯಾಹ್ನ ದುಂಬುಗು ಪುರ ಆಪುನ ಬೂಪುನತ್ತದೆ ಅಲ್ಲ ಐಕೆ ಭಾರಿ ಶೋಕುಂಡು ಪ್ಲೇಸ್ ರೋಡ್ ಸೈಡ್ ಇಡೆ ಉಂಡು ಸೈಟ್ ಒಂದು ನಮ್ಮ ಆನೆ ಬರ್ತದಿತ್ತ ಕ್ಯೂ ಉಂಟು ಬರ್ಚಿ ಬರ್ಚಿ ಐಸ್ ಕ್ರೀಮ್ ಕ್ಯೂ ಉಂಟು ಮೆರ್ನೊಂಜಿ ಸೈಟ್ ವಿಸಿಟ್ ಪೋದು ತೂದು ಬತ್ತ ನನ್ನ ಒಂಜಿ ಎಂಕುಲೊಂಜಿ ಪಿದಾಡುನು ಅಂಚೆ ಎಂಕುಲು ನೆಟ್ಟೆ ನ್ಯಾಚುರಲ್ ಐಸ್ ಕ್ರೀಮ್ ದಲ್ಪ ಎಂಗಲ ಗಾಡಿಂದ ಇದು ಬುಕ್ಕಲ ಗಾಡಿ ಇಡ್ವತ್ತೀನಿ ಸೈಟ್ ವಿಸಿಟ್ ಬಯ್ಯದ ಪೊರ್ತು ಬಾರಿ ಶೋಕ್ ಹಾಕೊಂಡು ಮೂಲೊಂಜಿ ಐಸ್ ಕ್ರೀಮ್ ಅಡಿ ಅಡ್ಡಿಯರದ ನೆಟ್ಟದ ಒಂಜಿ ಐಸ್ ಕ್ರೀಮ್ ಒಂಜಿ ಪಾಡ್ದಿತ್ತು ಆಲ್ರೆಡಿ ಏರ ತೂತು ಜಾರ ತೂರ್ಲಿ ಇವು ತೂತಾರದೇನು ಐಸ್ ಕ್ರೀಮ್ ಅಂದು ನೆಟ್ಟದ ಓಕೆ ನನ್ನ ಪಿದಾಡುನು ಬಾಯ್ ಮೇಡಮ್ ಬಾಯ್ ಥ್ಯಾಂಕ್ ಯು ಸರಿ ಬರ್ಚಿ ಮೇಡಮ್ ಬರ್ಚಿ ಬಾಯ್
ಪಾಡ್ಲು ಹಿಂಗೆ ಪಾಡ್ಲು ಇದೆಯಾ ಓ ಆ್ಯಪಲ್ ಪೌಡರ್ ಪಾಡ್ಲಿ ಪಾಡ್ಲಿ പറന്ന് കാറായി പാടി ಫೈನಲಿ ಇಲ್ಲ ಭತ್ತ ಈ ಸೈಟ್ ವಿಸಿಟ್ ಪ್ರಪೋಸ್ ಬರ್ತದೆ ಖುಷಿ ಅಂಡ ಬೈಯದ ಪೊರ್ತು ಮೆರೆಲ್ನಲ್ಲಿ ತಂದುಕೊಂಡಿತ್ತ ಮೆರೆಡಲ್ಲ ಒಂಜಿ ಬನ್ನಾಗ ಪಾತಿರೋ ಒಂದು ಬರ್ಪಿನಿ ಬೈಯದ ಪೊರ್ತು ಮಸ್ತ್ ಖುಷಿ ಆಪುಂಡು ಎಂಕ್ ಸ್ಪೆಷಲಿ ಬೈಯದ ಪೊರ್ತು ಒಂಜಿ ಮೆರ್ನೊಟ್ಟಿಗೆ ಕತೆ ಪಾತಿರೋ ಒಂದು ಬಂದಿತ್ತೆ ಬಕ್ಕ ಅಂಚೆನೆ ಬನ್ನಾಗ ಒಂಜಿ ಎಂಕ್ಲ ಅಲ್ಪೊಂಜಿ ಜಿಯೋ ಸ್ಮಾರ್ಟ್ ಪಂಡದು ಒಂಜಿ ಒಂದುಂಡು ಶಾಪಿಂಗ್ದ ಅಂಚೆ ಅಲ್ಪೊಂಜಿ ಪೋದು ಎಂಕ್ಲಿಗೆ ಇಲ್ಲಾಗ ಬೊಡಿತಿನ ಒಂಜಿ ಕೆಲವು ಗ್ರಾಸರಿ ದೇತೊಂದು ಅಂಚೆ ದೇತೊಂದು ಬತ್ತೆ. ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೇ ಇಲ್ಲ ಎನ್ನ ಉಡಲ್ದು ಇಂಜಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆನ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.